ನಮಸ್ತೆ ಫ್ರೆಂಡ್ಸ್, ಇಡಿಯಾನ ಅರಿತ ಉಂಡೆನು ಮಂತು ತೋಜ್ಪಾವುಂದುಲ್ಲೆ ಇತ್ತವೆನಿ ಎಂಚ ಮನ್ಪುನಿ ಪಂದು ತುಕನಿ ಬಲಿ. ಒಂಜಿ ಕಪ್ಪುದಾತು ಅರಿನು ದೆತೊಂದೆ ಕಜ್ಜ ಅರಿನಿ ಇತ್ತವೆನು ಪೊತ್ತುಂಡಾಂಡು. ಗ್ಯಾಸ್ನು ಐ ಫ್ಲೇಮ್ ಉಡುದೀದ ಅರಿನಿಯನ್ನು ಪೊತ್ತೊಂದುಲ್ಲೆ. ಅರಿ ಮಾತ ಅರಳಿನೇಟ ಅರಿನು ಪೊತ್ತುಂಡಾಂಡು. ಇತ್ತ ತುಲೆ ಅರಿ ಅರಳೊಂದು ಬರೊಂದುಂಡು. ಇಂಚನೆ ಮಾತ ಅರಿಲ ಅರಳ್ನ ಬಕ ನಮ ಗ್ಯಾಸನ್ನು ಆಫ್ ಮಂತುಂಡಾಂಡು. ನೆನು ಚೌಲಿ ಆಯರೆ ಬುಡ್ಕ ಇತ್ತ ತುಲೆಂದು ಚೌಲಿ ಆತುಂಡು ಯಂಕ ಐಟ್ ದೇತುದು ತೋಜ್ಪಾವುಂದುಲ್ಲೆ ತುಲಿ ಮಾತ ಅರಿಲ ಅರಳ್ದುಂಡು. ಪೊತ್ತುದಿನ ಅರಿನು ಮಿಕ್ಸಿ ಜಾರ್ಗ್ ಪಾಡೊಂದುಲ್ಲೆ ನೆನು ಸಣ್ಣ ಪೊಡಿ ಮನ್ಪೊಡು. ತುಲೆ ಇಂಚನೆ ಪೊಡಿ ಮಂತುಂಡಾಂಡು ಸಣ್ಣ ಓಡು ಪೊಡಿ ಮಂತಿನ. ಯಾನ್ ಮೂಲು ರೆಡ್ ಸ್ಯಾರಿ ಪೊಡಿ ಮಂತುದು ತೋಜ್ಪಾವುಂದುಲ್ಲೆ ಒರಾನೆ ಪೊಡಿ ಮನ್ಪರೆ ಅತ್ತಿಜಿ ಒಂತೆಂತ ಪಾರ್ದು ರೆಡ್ ಸ್ಯಾರಿ ಪೊಡಿ ಮಂತೊಂದೆ. ಬೆಲ್ಲ ಒಂಜಿ ಕಪ್ಪುದಾತು ದೆತೊಂದೆ ಒಂತೆ ಜಾಸ್ತಿ ಬೋಡಿತ್ತನೆ ಜಾಸ್ತಿ ಪಾಡೋನೊಲಿ ಇತ್ತ ಅವೆನು ಸರೀಟು ಗುದ್ದೋನೋಡು. ಬೆಲ್ಲ ಮಾತ ಸರೀಟು ಪೊಡಿ ಆವಡು ತುಲೆ ಇಂಚನೆ ತೋಜ್ಪಾವುಂದುಲ್ಲೆತೆ. ಒಂಜಿ ಕಪ್ಪು ಅರಿಕು ಒಂಜಿ ಕಪ್ಪುದಾತು ಬೆಲ್ಲನು ದೆತೊಂದೆ ಇತ್ತ ಅರ್ಧ ಟೀ ಸ್ಪೂನ್ ದಾತು ಏಲಕ್ಕಿದ ಪೊಡಿ ಪೊಡಿ ಮಂತುದಿನ ಅರಿತ ಪೊಡಿನಿಯಾನುಂದೆಕ್ ಪಾಡೊಂದುಲ್ಲೆ. ಕೊರಂಟುಲ್ನ ಬಾದಾಮುಲ್ನ ಗುದ್ದುದು ದೀವೊಂದೆ ಅವೆನು ಪಾಡೊಂದೆ ಇಂದು ಬೋಡಿತ್ತನ ಪಾಡೋನೊಲ್ಲಿ ಪಾಡೋಡೆ ಪಂದು ದಾಲ ಇಜ್ಜಿ ನೆನು ಸರೀಟು ಮಿಕ್ಸ್ ಮಂತೊಂಡಾಂಡು. ಇತ್ತ ತುಲೆ ಬೆಲ್ಲ ಮಾತ ಅರಿತೊಟ್ಟಿಗೆ ಮಿಕ್ಸ್ ಆತುಂಡು ನನಂದೇನು ಉಂಡೆ ಕಟ್ಟೊಂಡಾಂಡು. ನಿಕ್ಲೆಗೆ ಏತು ಮಲ್ಲ ಉಂಡೆ ಬೋಡು ಪಂದು ತೂದು ಉಂಡೆ ಕಟ್ಟೊನ್ಲಿ. ಅರಿತ ಉಂಡೆ ಮನ್ಪುನ ರೆಸಿಪಿಯನ್ನು ದುಂಬುಲ ಹೊರ ತೋಜ್ಪಾವುಂದೆ ಆಂಡ ಐಟಿಯಾನು ಬೆಲ್ಲನು ಏಲ್ಪದು ಉಂಡೆನು ಮಂತೊಂದೆ ನೆಟ್ ಬೆಲ್ಲನು ಗುದ್ದುದು ಉಂಡೆನು ಮಂತುದು ತೋಜ್ಪಾವುಂದೆ. ಈ ರೆಸಿಪಿ ನಿಕ್ಲೆಗೆ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಅಂಚನೆ ಎನ್ನ ಚಾನೆಲ್ನು ನನಲ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆಲ್ಲ ಮರಪೊಚ್ಚಿ. ಥ್ಯಾಂಕ್ ಯು.